ಎಂಕುಲು ಬೈದ ಇತ್ತೆ ಬೊಪ್ಪನಾಡು Hi guys, ini yang kuru all by di Boppanadu. ಒಂದು ಬಪ್ಪನಾಡದ ಡೋಲು ಮಸ್ತ್ ಮಲ್ಲ ಡೋಲು ಒಂದು ಇತಿಹಾಸ ಪ್ರಸಿದ್ಧ ಡೋಲು ಬಪ್ಪನಾಡದ ಡೋಲು ಪನ್ಪೆರ್ನೆಕ್ ದೇವಸ್ಥಾನದ ಪೂರ ಪೋಯ ದರ್ಶನ ಪೂರ ಮಲ್ತ ಅಂಚೆನೆ ಇತ್ತೆ ನಮ್ಮ ಸಂತೆ ತಿರ್ಗಗ ಬಲೆ ಸಂತೆಗೆ ಪೋಯಿ ಸಂತೆಡ್ ದಾದ ಪೂರ ಉಂಡೊಂದು ತೂಕ अभी किधर जा रहे हो? पुणे किधर? किधर है क्या पुणे? कभी से कल से कितने दिन का हो? पहले 250 बैग है 250 बैग है देते हैं ये लो कवर अब कवर कवर देता नहीं आ रहे वर्जा